ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 27 12 23. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ದೇವತೆರ್ದಲ ಉತ್ತಮ ಕಲ್ಯಾಣಕಾರಿ ಜನ್ಮ ನಿಕುಲು ಬ್ರಾಹ್ಮಣರ್ನ ಆದುಂಡು. ದಯಪಂಡ ನಿಕುಲು ಬ್ರಾಹ್ಮಣರೇ ಬಾಬಾಗ್ ಸಹಯೋಗಿ ಆದುಲ್ಲರು. ಪ್ರಶ್ನೆ: ಇತ್ತೆ ನಿಕುಲು ಜೋಕುಲು ಬಾಬಾಗ್ ವಾ ಸಹಯೋಗ ಕೊರ್ಪರು? ಸಹಯೋಗಿ ಜೋಕುಲೆಗ್ ಬಾಬಾ ವಾ ಬಹುಮಾನನು ಕೊರ್ಪೆರು? ಉತ್ತರ: ಬಾಬಾ ಪವಿತ್ರತೆದ ಶಾಂತಿದ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲೆರು. ಎಂಕುಲು ಅರೆಗ್ ಪವಿತ್ರತೆದ ಸಹಯೋಗ ಕೊರ್ಪ. ಬಾಬಾ ವಾ ಯಜ್ಞನು ರಚನೆ ಮಲ್ಪೆರೋ ಐನು ಎಂಕುಲು ಸಂಭಾಲನೆ ಮಲ್ಪುವ. ಆಯ್ನೆರ್ದವರ ಬಾಬಾ ಅವಶ್ಯವಾದ ಎಂಕ್ಲೆಗ್ ಬಹುಮಾನನು ಕೊರ್ಪೆರು. ಸಂಗಮ ಯುಗೋಟ್ಲ ಸಹ ಎಂಕ್ಲೆಗ್ ಮಸ್ತ್ ಮಲ್ಲ ಬಹುಮಾನ ತಿಕ್ಕೊಂಡು. ಎಂಕುಲು ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯನು ತೆರಿಯೊಣ್ಣ ತ್ರಿಕಾಲದರ್ಶಿಯಾದ ಬುಡ್ತ ಬೊಕ್ಕ ಭವಿಷ್ಯಡ್ಲ ಸಿಂಹಾಸನಾಧಿಕಾರಿ ಆದ ಬುಡ್ಪ. ಇಂದುವೆ ಬಹುಮಾನವಾದುಂಡು. ಗೀತೆ: ಪಿತೃ ಮಾತಾ ಸಹಾಯಕ ಸ್ವಾಮಿ ಸಖಾ. ಓಂ ಶಾಂತಿ. ಇಂದು ಏರ್ನ ಮಹಿಮೆಯಾದುಂಡು. ಇಂದು ಪರಮಪಿತ ಪರಮಾತ್ಮ ಏರ್ನ ಪುದರು ಶಿವ ಆದುಂಡೋ ಆರ್ನ ಮಹಿಮೆಯಾದುಂಡು. ಆರ್ನ ಪುದರ್ಲ ಶ್ರೇಷ್ಠಾತಿ ಶ್ರೇಷ್ಠವಾದುಂಡು ಬೊಕ್ಕ ಧಾಮಲ ಶ್ರೇಷ್ಠವಾದುಂಡು. ಪರಮಪಿತ ಪರಮಾತ್ಮ ಪನ್ಪುನೆತ ಅರ್ಥನೇ ಆದುಂಡು ಮಾತೆರ್ದಲ ಶ್ರೇಷ್ಠಾತಿ ಶ್ರೇಷ್ಠ ಆತ್ಮ ಬೇತೆ ಏರೆಗ್ಲ ಪರಮಪಿತ ಪರಮಾತ್ಮ ಪಂದ್ ಪನ್ಪುಜೆರು. ಆರ್ನ ಮಹಿಮೆನೆ ಅಪರಮಪಾರವಾದುಂಡು. ಈ ತೊಂಜಿ ಮಹಿಮೆಯುಂಡು. ಐರ್ದವರ ಆರ್ನ ಅಂತ್ಯನು ಪಡೆಯರೆ ಸಾಧ್ಯ ಇಜ್ಜಿ ಪಂದ್ ಪನ್ಪೆರು. ಆರ್ನ ಅಂತ್ಯನು ಪಂಡ ಅರೆನು ಪೂರ್ಣವಾದ ತೆರಿಯೊನೆರೆ ಸಾಧ್ಯ ಇಜ್ಜಿ. ಆರು ಬೇಹಂತ್ ಆದುಲ್ಲೆರು ಪಂದು ಋಷಿಮುನಿಕುಲ್ಲ ಸಹ ಪಣೊಂದಿತ್ತೆರು. ಅಕ್ಕುಲ್ಲ ನೇತಿ ನೇತಿ ಪಂದು ಪಣೊಂದು ಬೈದೆರು. ಇತ್ತೆ ಸ್ವಯಂ ಬಾಬನೆ ಬತ್ತದು ತನ್ನ ಪರಿಚಯನು ಕೊರ್ಪೆರು. ದಾಯಗ್ ಬಾಬನ ಪರಿಚಯ ಅಂತೂ ಎಂಕ್ಲೆಗ್ ಆವಡತ್ತೆ. ಐರ್ದವರ ಜೋಕ್ಲೆಗ್ ಪರಿಚಯ ತಿಕ್ಕೊಂಡು. ಎಂಚ ಓಡೆ ಮುಟ್ಟ ಆರು ಈ ಭೂಮಿದ ಮಿತ್ತು ಬರ್ಪುಜೆರೋ ಬೇತೇರ್ಲ ಆರ್ನ ಪರಿಚಯನು ಕೊರ್ರೆ ಸಾಧ್ಯ ಇಜ್ಜಿ. ಏಪ ಬಾಬಾ ಜೋಕ್ಲೆನು ಪ್ರತ್ಯಕ್ಷ ಮಲ್ಪೆರೋ ಅಪಗ ಜೋಕುಲು ಬಾಬನು ಪ್ರತ್ಯಕ್ಷ ಮಲ್ಪೆರು. ಬಾಬಾ ತೆರಿಪೆರು ಜೋಕುಲು ಎನ್ನ ಪಾತ್ರಲ ನಿಗದಿಯಾದುಂಡು. ಯಾನೆ ಬತ್ತದು ಪತಿತೆರೆನು ಪಾವನ ಮಲ್ಪೊಡಾಪುಂಡು. ಪತಿತ ಪಾವನ ಸೀತಾರಾಮನೆ ಬಲೆ ಪಂದು ಸಾಧು ಸಂತೆರ್ಲ ಸಹ ಪಣೊಂದುಪ್ಪೆರು. ಎಂಚ ಇಂದು ರಾವಣ ರಾಜ್ಯವಾದುಂಡು. ರಾವಣದನೆ ಕಡಿಮೆ ಇಜ್ಜಿ. ಇಡೀ ಪ್ರಪಂಚನು ತಮೋ ಪ್ರಧಾನ ಪತಿತವನ್ ಆದ್ ಏರು ಮಲ್ತೆರು ರಾವಣೆ. ಕುಡ ಪಾವನಾದ ಮಲ್ಪುನಂಚಿನ ಸಮರ್ಥಿರು ರಾಮ ಆದುಲ್ಲೆರತ್ತೆ. ಅರ್ಧಕಲ್ಪ ರಾಮರಾಜ್ಯವಾದುಪ್ಪುಂಡು. ಐದವರ ನನ ಅರ್ಧಕಲ್ಪ ರಾವಣ ರಾಜ್ಯಲ ನಡಪುಂಡು. ರಾವಣ ಏರು ಪನ್ಪುನ ಏರ್ಲ ತೆರಿಯೊಂದಿಜೆರು. ವರ್ಷ ವರ್ಷಲ ಪೊತ್ತ ಒಂದು ಪೆರು ಆಂಡಲ ಸಹ ರಾವಣ ರಾಜ್ಯ ನಡತೊಂದೇ ಉಪ್ಪುಂಡು. ರಾವಣ ಪೊತ್ತುನೆ ಇಜ್ಜಿ. ಪರಮಾತ್ಮೆ ಸಮರ್ಥ ಪಂದು ಮನುಷ್ಯರು ಪನ್ಪೆರು. ಐರ್ದವರ ರಾವಣಗ್ ರಾಜ್ಯ ಮಲ್ಪೆರೆ ದಾಯಗು ಕೊರ್ಪೆರು. ಬಾಬಾ ತೆರಿಪೆರು ಜೋಕ್ಲಿ ನಾಟಕ ಸೋಲು ಬೊಕ್ಕ ಗೆಲುವು ಸ್ವರ್ಗ ಬೊಕ್ಕ ನರಕದಾದುಂಡು. ಭಾರತೊಡೆ ಮಾತ ಆಟಲ ಮಲ್ತದುಂಡು. ಇಂದುವೆ ಮಲ್ತದು ಮಲ್ತಿನಂಚಿನ ನಾಟಕವಾದುಂಡು. ಆಂಡ ಪರಮಪಿತಲ ಸರ್ವಶಕ್ತಿವಂತ ಆದುಪ್ಪುನೆರ್ದವರ ಗೊಬ್ಬುಲ ಮುಕ್ತಾಯಪುನ ದುಂಬೆ ಬರ್ಪೆರು. ಇಜ್ಜಿಂಡ ಅರ್ಧೊಡೆ ಗೊಬ್ಬುನು ಉಂತದು ಬುಡುಪೆರು ಪಂದತ್ತು. ಏಪ ಇಡೀ ಪ್ರಪಂಚ ಪತಿತ ಆದು ಬುಡುಪುಂಡು ಅಪಗನೆ ಯಾನು ಬರ್ಪೆ. ಐನೆರ್ದವರನೆ ಯಾನು ಬರ್ಪೆ ಪಂದು ಬಾಬಾ ತೆರಿಪೆರು. ಐನೆರ್ದವರ ಶಿವರಾತ್ರಿನ ಆಚರಣೆ ಮಲ್ಪೆರು. ಶಿವಾಯ ನಮಃ ಪಂದು ಪನ್ಪೆರು. ಬ್ರಹ್ಮ ವಿಷ್ಣು ಶಂಕರಗ್ ದೇವತಾಯ ನಮಃ ಪಂದು ಪನ್ಪೆರು. ಆಂಡ ಶಿವಗ್ ಪರಮಾತ್ಮಾಯ ನಮಃ ಪಂದು ಪನ್ಪೆರು. ಐನೆರ್ದವರ ಎಂಚ ಬಬುಲ್ನಾಥಡು ಸೋಮನಾಥನ ಮಂದಿರಡು ಮೂರ್ತಿ ಉಂಡೋ ಅಂಚನೆ ಶಿವ ಉಲ್ಲೆರೆ. ಪರಮಪಿತ ಪರಮಾತ್ಮಗ್ ಈತ್ ಮಲ್ಲ ರೂಪ ಉಂಡೆ ಅತ್ತಂಡ ಆತ್ಮ ಇಲ್ಯವು ಬಾಬಾ ಮಲ್ಲವಾದುಲ್ಲೆರೆ ಪ್ರಶ್ನೆ ಬರ್ಪುಂಡತ್ತೆ. ಎಂಚ ಮುಲ್ಪ ಎಲ್ಯಕಲೆಗ್ ಜೋಕುಲು ಮಲ್ಲಕಲೆಗ್ ಅಪ್ಪ ಪಂದ್ ಲೆಪ್ಪೊಡಾಪುಂಡು. ಅಂಚನೆ ಪರಮಪಿತ ಪರಮಾತ್ಮೆ ಬೇತೆ ಆತ್ಮಲೆರ್ದಲಾ ಮಲ್ಲಾರಾದುಲ್ಲೆರ್. ಬೊಕ ಎಂಕ್ಲ ಆತ್ಮಲು ಎಲ್ಯಕುಲಾದುಲ್ಲೇನೆ ಎಜ್ಜಿ. ಬಾಬಾ ತೆರಿಪೇರು ಜೋಕುಲು ಎನ್ನ ಮಹಿಮೆನು ಮಲ್ಪರು ಪರಮಾತ್ಮನ ಮಹಿಮೆ ಅಪರಮಪಾರ ಪಂಡ್ದು ಪನ್ಪರು. ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆಪುನೆರ್ದವರ ಪರಮಪಿತಗ್ ಬೀಜ ಪಂದ್ ಪನ್ಪೆರತ್ತೆ. ಆರ್ ರಚಯಿತ ಆದುಲ್ಲೆರ್ ಒರಿಲೆಕನೆ ವಾ ಈತ್ ಮಾತ ವೇದ ಉಪನಿಷತ್ತು ಗೀತೆ ಯಜ್ಞ ಜಪ ತಪ ದಾನ ಪುಣ್ಯ ಇಂದು ಮಾತಲ ಭಕ್ತಿದ ಸಾಮಗ್ರಿಲಾದುಂಡು. ಇಂದೆಕ್ಲ ಸಹ ತಮ್ಮ ಸಮಯ ಉಂಡು. ಅರ್ಧಕಲ್ಪ ಭಕ್ತಿ ಅರ್ಧಕಲ್ಪ ಜ್ಞಾನ ಆದುಂಡು. ಭಕ್ತಿ ಬ್ರಹ್ಮಣ ರಾತ್ರಿಯಾದುಂಡು, ಜ್ಞಾನ ಬ್ರಹ್ಮಣ ದಿನವಾದುಂಡು. ಇದೇ ಶಿವಬಾಬಾ ನಿಕ್ಲೆಗ್ ತೆರಿಪೇರು. ಬೇರೆಗ್ ಆರ್ನನೆ ಆಯನಂಚಿನ ಶರೀರ ಇಜ್ಜಿ ಆ ಬಾಬಾ ನಿಕ್ಲೆಗ್ ತೆರಿಪೇರು. ಜೋಕ್ಲೆ ಯಾನು ನಿಕ್ಲೆಗ್ ಕುಡ ರಾಜ್ಯ ಭಾಗ್ಯನು ಕೊರ್ರೆಗಾದ ರಾಜಯೋಗನು ಕಲ್ಪೊಂದುಲ್ಲೆ. ಇತ್ತೆ ಬ್ರಹ್ಮಣ ರಾತ್ರಿ ಪೂರ್ಣ ಆಪುಂಡು. ಅವೇ ಧರ್ಮಗ್ಲಾನಿದ ಸಮಯ ಬತ್ತದ ಬಿಡ್ತುಂಡು. ಮಾತೆರ್ದಲಾ ಹೆಚ್ಚಿನ ನಿಂದನೆನು ಏರೆಗ್ ಮಲ್ಪೇರು? ಪರಮಪಿತ ಪರಮಾತ್ಮ ಶಿವಗ್. ಯದ ಯದಾ ಹಿ ಧರ್ಮಸ್ಯ ಗ್ಲಾನಿರ್ಭವತಿ ಭಾರತ ಪಂದು ಬರೆಯೋಡಾಪುಂಡತ್ತೆ. ಯಾನ್ ಕಲ್ಪದ ಪಿರವಡು ಸಂಸ್ಕೃತಡು ಜ್ಞಾನನು ಕೊರ್ತೆ ಕೊರ್ತೆ ಪಂದತ್ತು. ಭಾಷೆ ಅಂತೂ ಇಂದುವೇ ಆದುಂಡಾಂಡ ಏಪ ಭಾರತಡು ದೇವಿ ದೇವತಾ ಧರ್ಮದ ಸ್ಥಾಪನೆ ಮಲ್ಪುನಕಲ ನಿಂದನೆ ಆದುಪ್ಪುಂಡೋ ಏನನು ಕಲ್ಲು ಮುಳ್ಳುಡು ಪಾಡ್ದು ಬುರ್ಪೆರೋ ಅಪಗ ಯಾನ್ ಬರ್ಪೆ. ಯಾನು ಭಾರತನು ಸ್ವರ್ಗವಾದ ಮಲ್ಪೆ, ಪತಿತೆರೆನು ಪಾವನಾದ ಮಲ್ಪೆ, ಎಂಕ್ ಏತೊಂಜಿ ನಿಂದನೆ ಮಲ್ತುದೆರ್. ನಿಕುಲು ಜೋಕುಲು ತೆರಿಯೊಂದರು ಭಾರತ ಮಾತೆರ್ದಲ ಪ್ರಾಚೀನ ಖಂಡವಾದುಂಡು. ಓ ಏಪುಗಳ ವಿನಾಶ ಆದುಪ್ಪುಜಿ. ಸತ್ಯಯುಗಟ್ಟು ಲಕ್ಷ್ಮೀನಾರಾಯಣರ ರಾಜ್ಯಲ ಸಹ ಮುಲ್ಪನೆ ಆಪುಂಡು. ಈ ರಾಜ್ಯನು ಸ್ವರ್ಗದ ರಚಯಿತನೇ ಕೊಡ್ತೇರು. ಇತ್ಯಂತು ಅವ್ಯೇ ಭಾರತ ಪತಿತವಾದುಂಡು. ಆಯ್ನೆರ್ದವರ ಯಾನ್ ಕುಡ ಬರ್ಪೆ. ಆಯ್ನ ಕಾರಣನೇ ಶಿವಾಯನ ಮಹಾಪಂದು ಎನ್ನ ಮಹಿಮೆನು ಮಲ್ಪೇರು. ಈ ಬೇಹದ್ದಿನ ನಾಟಕಡು ಪ್ರತಿಯೊಂಜಿ ಆತ್ಮನ ಪಾತ್ರ ನಿಗದಿಯಾದುಂಡು. ಅವು ಪುನರಾವರ್ತನೆಯ ಒಂದುಂಡು. ಇಂದೆರ್ದೇ ನಿಕುಲು ಕೆಲವು ತುಣುಕು ಕೆಲವೊಂಜಿ ವಿಷಯಲು ದೆತುದು ಹದ್ದುದ ನಾಟಕ ಅದು ಮಲ್ತುದೇರು. ಇತ್ತೆ ಎಂಕುಲು ಬ್ರಾಹ್ಮಣರಾದುಲ್ಲ ಆಯುರ್ದು ಬೊಕ್ಕ ದೇವತೆಯಪ್ಪ ಇಂದು ಈಶ್ವರಿಯ ವರ್ಣವಾದುಂಡು. ಇಂದು ನಿಕುಲು 84ನೇ ಜನ್ಮದ ಅಂತ್ಯಲಾದುಂಡು. ಇಂದೆಟ್ಟು 4 ವರ್ಣದ ಜ್ಞಾನಲ ನಿಕ್ಲೆಗುಂಡು. ಆಯ್ನೆರ್ದವರ ಬ್ರಾಹ್ಮಣ ವರ್ಣಲ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಆಂಡ ಮಹಿಮೆ ಬೊಕ್ಕ ಪೂಜೆ ದೇವತೆಲ್ನಾದುಂಡು. ಬ್ರಹ್ಮನ ಮಂದಿರಲ ಉಂಡು. ಆಂಡ ಬೆರಡ ಪರಮಾತ್ಮೆ ಬತ್ತದು ಭಾರತನು ಸ್ವರ್ಗವಾದ ಮಲ್ಪೆರು ಪಂದು ಏರೆಗ್ಲ ಗೊತ್ತುಜ್ಜಿ. ಸ್ಥಾಪನೆಯ ಒಂದುಂಡು. ಐರ್ದವರ ವಿನಾಶಲ ಆವಡಾಪುಂಡು. ಆಯ್ನೆರ್ದವರನೆ ರುದ್ರಜ್ಞಾನ ಯಜ್ಞರ್ದು ವಿನಾಶದ ಜ್ವಾಲೆ ಪ್ರಜ್ವಲಿತ ಆಂಡು ಪನ್ಪೇರು. ಇತ್ತೆ ಅವ್ವೇ ಬಾಬಾ ಜೋಕ್ಲೆಗ್ ತೆರಿಪಾವೊಂದುಲ್ಲೆರ್. ಮಧುರ ಜೋಕುಲೆ ಇತ್ತೆ ಇಂದು ನಿಕುಲ್ನ ಅಂತಿಮ ಜನ್ಮವಾದುಂಡು. ಯಾನು ನಿಕಲೆಗ್ ಕುಡ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದೆ. ನಿಕಲೆಗ್ ಅಧಿಕಾರ ಉಂಡು. ಆಂಡ ಏರು ಎನ್ನ ಶ್ರೀಮತದ ಲೆಕ್ಕ ನಡಪಿರೋ ಅಕಲೆಗ್ ಯಾನು ಸ್ವರ್ಗದ ಬಹುಮಾನನು ಕೊರ್ಪೆ. ಆ ಮನುಷ್ಯರೆಗ್ಲ ಸಹ ಶಾಂತಿದ ಪ್ರಶಸ್ತಿ ಇಂಚಿನವು ತಿಕ್ಕೊಂಡು. ಆಂಡ ಬಾಬಾ ನಿಕಲೆಗ್ ಮಾತೆರೆಗ್ಲ ಸ್ವರ್ಗದ ಬಹುಮಾನನು ಕೊರ್ಪೆ. ಯಾನು ನಿಕಲೆರ್ದು ದೆತೊನುಜ್ಜಿ, ಯಾನು ನಿಕಲ್ನ ಮೂಲಕ ಸ್ಥಾಪನೆ ಮಲ್ಪೆ. ಆಯ್ನೆರ್ದವರ ನಿಕಲೆಗೆ ಕೊರ್ಪೆ ಪಂದು ಬಾಬಾ ಪನ್ಪೆರು. ನಿಕುಲು ಶಿವಬಾಬನ ಪುಲ್ಯಲ್ಲು ಬ್ರಹ್ಮನ ಜೋಕ್ಲಾದುಲ್ಲರು. ಈತ್ ಜನ ಜೋಕ್ಲೆನು ಪ್ರಜಾಪಿತ ಬ್ರಹ್ಮನೇ ದತ್ತು ಮಲ್ತೊನೆರತ್ತೆ. ಈ ನಿಕಲ್ನ ಬ್ರಾಹ್ಮಣ ಜನ್ಮವು ಮಾತೆರ್ದಲ ಉತ್ತಮ ಪಂಡ ಎಡ್ಡೆ ಕಲ್ಯಾಣಕಾರಿ ಜನ್ಮ ಆದುಂಡು. ದೇವತೆಲ್ನ ಅತ್ತಂಡ ಶೂದ್ರರ್ನ ಜನ್ಮ ಕಲ್ಯಾಣಕಾರಿ ಅತ್ತು. ಈ ನಿಕಲ್ನ ಜನ್ಮ ಮಸ್ತ್ ಕಲ್ಯಾಣಕಾರಿ ಆದುಂಡು. ದಯಗು ಪಂಡ ಬಾಬನ ಸಹಯೋಗಿಯಾದ ಸೃಷ್ಟಿದ ಶಾಂತಿ ಪವಿತ್ರತೆಯನ್ನು ಸ್ಥಾಪನೆ ಮಲ್ಪರು. ಆ ಬಹುಮಾನನು ಕೊರುಪುನಾರು ಇಂದೇನು ತೆರಿದು ಪೂಜೆರು. ಅಕುಲಂತೂ ಅಮೇರಿಕನ್ನರು ಅತ್ತಂಡ ಇಂಚಿನಕಲೆಗ್ ಪಂಡ ಕೊರ್ದು ಬಿಡ್ಪೇರು. ಮುಲ್ಪ ಬಾಬಾ ಪನ್ಪೇರು ಏರು ಎನ್ನ ಸಹಯೋಗಿ ಆದುಪ್ಪೇರು ಅಕಲೆಗೆ ಯಾನು ಬಹುಮಾನನು ಕೊರ್ಪೆ. ಪವಿತ್ರತೆ ಇತ್ತಂಡ ಸೃಷ್ಟಿಡು ಶಾಂತಿ ಸಂಪತ್ತು ಮಾತಲೊಪ್ಪುಂಡು. ಆಂಡ ಇತ್ಯಂತೆಂದು ವೇಷಾಲಯವಾದುಂಡು. ಸತ್ಯಯುಗ ಶಿವಾಲಯವಾದುಪ್ಪುಂಡು. ಶಿವಬಾಬನೇ ಸ್ಥಾಪನೆ ಮಲ್ತೊಂದುಲ್ಲೆರ್. ಸಾಧು ಸನ್ಯಾಸುಲು ಹಠಯೋಗಿಲಾದುಪ್ಪೇರು. ಗೃಹಸ್ಥದಕಲೆಗ್ ಗೃಹಸ್ಥ ಧರ್ಮದಕಲೆಗ್ ರಾಜಯೋಗನಂತೂ ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಸಾವಿರ ಸರಿ ಗೀತಾ ಮಹಾಭಾರತನು ಓದಡು ಆಂಡ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಬೇರಂತೂ ಮಾತೆರ್ನಲ ಅಪ್ಪಾದುಲ್ಲೆರು ಮಾತಾ ಧರ್ಮದಕ್ಲೆಗ್ಲ ತೆರಿಪವೆರು. ತಮ್ಮ ಬುದ್ಧಿಯೋಗನು ಎನ್ನೊಟ್ಟಿಗೆ ಜೋಡಣೆ ಮಲ್ಪಲೆ ಯಾನ್ಲ ಸಹ ಎಲ್ಯ ಬಿಂದು ಆದುಲ್ಲ ಈತು ಮಲ್ಲಾದಿಜ್ಜಿ. ಆತ್ಮ ಎಂಚೊಂಡೋ ಪರಮಾತ್ಮಯನ ಯಾನ್ಲ ಸಹ ಅಂಚನೆ ಉಲ್ಲೆ. ಕೇವಲ ಯಾನು ಜನನ ಮರಣ ರಹಿತ ಯಾನು ಸದಾ ಪಾವನಾದುಲ್ಲೆ ಬೊಕ್ಕ ಆತ್ಮ ಜನನ ಮರಣೋಡು ಬರ್ಪೆರು. ಪಾವನೆರೆದು ಪತಿತ ಪತಿತೆರೆದು ಪಾವನಾಪೆರು ಇತ್ತೆ ಕೂಡ ಪತಿತೆರೆನು ಪಾವನಾದು ಮಲ್ಪೆರೆ ಬಾಬಾ ಈ ರುದ್ರಜ್ಞಾನ ಯಜ್ಞನು ರಚನೆ ಮಲ್ತದಿರು. ಇಂದೆರ್ದು ಬೊಕ್ಕ ಸತ್ಯಯುಗೊಟ್ಟು ಒವ್ವೆ ಯಜ್ಞ ಆದಪ್ಪುಜಿ. 5 ಬೊಕ್ಕ ದ್ವಾಪರೊರ್ದು ಮಸ್ತ್ ಪ್ರಕಾರದ ಯಜ್ಞನು ರಚನೆ ಮಲ್ಪೆರು. ಈ ರುದ್ರಜ್ಞಾನ ಯಜ್ಞವನ್ನು ಇಡೀ ಕಲ್ಪೊಡು ಒಂಜೇ ಸರಿ ರಚನೆ ಮಲ್ಪಡಾಪುಂಡು. ಇಂದೆಟ್ ಮಾತೆರ್ನಲ ಆಹುತಿಯಾದ ಬಿಡ್ಪುಂಡು. 5 ಬೊಕ್ಕ ಒವ್ವೆ ಯಜ್ಞನು ರಚನೆ ಮಲ್ಪೆರೆ ಆಪುಜಿ. ಏಪ ಬರಗಾಲ ಅತ್ತುಂಡ ಒವ್ವಾಂಡಲ ವಿಪತ್ತುಲು ಬನ್ನಗ ಯಜ್ಞನು ರಚನೆ ಮಲ್ಪೆರು. ಸತ್ಯಯುಗ ತ್ರೇತ ಯುಗಡಂತೂ ಒವ್ವೆ ಆಪತ್ತುಲು ಬರ್ಪುಜಿ. ಈ ಸಮಯಡು ಮಸ್ತ್ ಪ್ರಕಾರದ ಆಪತ್ತುಲು ಬರ್ಪುಂಡು. ಆಂಡ ಮಾತೆರ್ದಲ ಮಲ್ಲ ಸೇಪ್ ಶಿವಬಾಬಾ ಜ್ಞಾನನು ರಚನೆ ಮಲ್ತದೇರು ಪಂಡ ಮಲ್ಲ ಸೇಟ್ ಆಯ್ನೆರ್ದವರ ಸುರುರ್ದೇ ಸಾಕ್ಷಾತ್ಕಾರ ಮಲ್ಪವೇರು. ಎಂಚ ಮಾತಲ ಆಹುತಿ ಆವೊಂದುಂಡು, ಎಂಚ ವಿನಾಶ ಆವೊಂದುಂಡು, ಎಂಚ ಈ ಪರತ ಪ್ರಪಂಚ ಸ್ಮಶಾನ ಆವೊಂದುಂಡು ಪನ್ಪುನೇನು ಸಾಕ್ಷಾತ್ಕಾರ ಮಲ್ಪದೇರು. ಆಯ್ದವರ ಈ ಪರತ್ತು ಪ್ರಪಂಚದೊಟ್ಟಿಗೆ ಮನಸ್ಸನ್ನು ದಾಯಗ ದೀವಡು. ಆಯ್ನೆರ್ದವರ ನಿಕುಲು ಜೋಕುಲು ಬೇಹದ್ದುದ ಪರತ್ತು ಪ್ರಪಂಚದ ಸನ್ಯಾಸ ಮಲ್ಪರು. ಆ ಸನ್ಯಾಸಿಲಂತೂ ಕೇವಲ ಗೃಹಸ್ಥದ ಸನ್ಯಾಸ ಮಲ್ಪೇರು. ಆಂಡ ನಿಕುಲು ಗೃಹಸ್ಥನು ಬುಡ್ರಬಲ್ಯಾದುಂಡು. ಮುಲ್ಪ ಗೃಹಸ್ಥನು ಸಂಭಾಲನೆ ಮಲ್ತೊಂದುಲ ಇಂದೆರ್ದು ಮಮತ್ವನು ದೆಪ್ಪೊಡಾಪುಂಡು. ಮೊಕುಲು ಮಾತೆರ್ಲ ಸೈತು ಪೋದುಲ್ಲೆರು. ಮೊಕುಲ್ನೊಟ್ಟಿಗೆ ದಾದ ಮನಸ್ಸನ್ನು ದೀಪುನಿ ಇಂದು ಅಂತೂ ಪುನತ ಪ್ರಪಂಚವಾದುಂಡು. ಆಯ್ನೆರ್ದವರ ತೆರಿಪವೆರು ಜೋಕ್ಲೆ ಪರಿಸ್ಥಾನನು ಪಂಡ ಸ್ವರ್ಗನು ನೆನಪು ಮಲ್ಪಲೆ ಈ ಸ್ಮಶಾನ ದಯಗ್ ನೆನಪು ಮಲ್ಪರು. ಬಾಬಲ ಸಹ ದಲ್ಲಾಳಿಯಾದ ನಿಕಲ್ನ ಬುದ್ಧಿದ ಬಿ ಯೋಗನು ತನ್ನ ಜೊತೆ ಜೋಡಣೆ ಮಲ್ಪವೆರು. ಕಲಿಯುಗಿ ಗುರುಕುಲೇನು ಪತಿತ ಪಾವನೆರು ಪಂದು ಪಣಿಯರೆ ಸಾಧ್ಯ ಇಜ್ಜಿ. ಆಕುಲು ಸದ್ಗತಿನಂತೂ ಮಲ್ಪುಜೆರು. ಆಕುಲು ಶಾಸ್ತ್ರನು ತೆರಿಪವೆರು, ಕ್ರಿಯಾ ಕರ್ಮನು ಮಲ್ಪವೆರು. ಶಿವಬಾಬಾಗ ಒವ್ವೆ ಶಿಕ್ಷಕ ಗುರುಕುಲಿಜ್ಜೆರು. ಬಾಬಾ ಅಂತೂ ತೆರಿಪವೆರು ಯಾನ ನಿಕ್ಲೆಗ್ ಸ್ವರ್ಗದ ಆಸ್ತಿನ ಕೊರ್ರೆ ಬೈದೆ. ಐರ್ದವರ ಐಟ್ ಸೂರ್ಯವಂಶೀಯ ಅಂಡಲ ಆಲೆ ಚಂದ್ರವಂಶೀಯ ಅಂಡಲ ಆಲೆ ಎಂಚ ಅಪರ್ ಲಡೈರ್ದ ಅಪರೆ ಇಜ್ಜಿ ಲಕ್ಷ್ಮೀನಾರಾಯಣ ರಾವಡು ರಾಮಸೀತೆ ಅವಡು ಲಡೈರ್ದ ರಾಜ್ಯನು ಪಡೆತಿಜ್ಜಿರು. ಮೊಕುಲು ಈ ಸಮಯಡು ಮಾಯೊಟ್ಟಿಗೆ ಲಡಾಯಿ ಮಲ್ತೊಂದುಲ್ಲೆರು. ನಿಕುಲು ಗುಪ್ತ ಯೋಧರಾದುಲ್ಲರು. ಆಯ್ನೆರ್ದವರ ನಿಕುಲು ಶಿವಶಕ್ತಿಯರೇನು ಏರ್ಲ ತೆರಿಯೊಂದಿಜೆರು. ಪಂಡ ಶಿವಶಕ್ತಿ ಸೇನೆನು ಏರ್ಲ ತೆರಿಯೊಂದಿಜೆರು. ನಿಕುಲು ಯೋಗ ಬಲೊಟ್ಟು ಇಡೀ ವಿಶ್ವದ ಮಾಲೀಕಾಪರು. ನಿಕುಲೆ ವಿಶ್ವದ ರಾಜ್ಯನು ಕಲೆಯೊಂದರು ಕೂಡ ನಿಕುಲೆ ಐನು ಪಡೆಯೊಂದವರು. ನಿಕುಲೆಗ್ ಬಹುಮಾನನು ಕೊರ್ಪುನಾರು ಬಾಬಾದುಲ್ಲೆರು. ಇತ್ತೆ ಏರು ಬಾಬಾಗ ಸಹಯೋಗಿಯಾದುಪ್ಪೆರೋ ಅಕ್ಲೆಗ್ ಅರ್ಧ ಕಲ್ಪಗಾದು ಸುಖ ಶಾಂತಿದ ಬಹುಮಾನ ತಿಕ್ಕು. ಏರು ಅಶರೀರಿಯಾದ ಬಾಬನು ನೆನಪು ಮಲ್ಪೆರು, ಸ್ವದರ್ಶನ ಚಕ್ರವನ್ನು ತಿರುಗವೆರು. ಶಾಂತಿಧಾಮ ಮಧುರ ಇಲ್ಲು ಬೊಕ್ಕ ಮಧುರ ರಾಜಧಾನಿಯನ್ನು ನೆನಪು ಮಲ್ಪುಲೆ ಪವಿತ್ರ ಆಪೆರೋ ಅಕ್ಲೆನೆ ಬಾಬಾ ಸಹಯೋಗಿ ಬಂದು ಪನ್ಪೆರು. ಏತೊಂಜಿ ಸಹಜವಾದುಂಡು. ಎಂಕುಲು ಆತ್ಮಲ ಸಹ ಬಿಂದು ಆದುಲ್ಲ, ಎಂಕಲ್ನ ಅಪ್ಪಾಯಿನ ಪರಮಾತ್ಮಲ ಸಹ ಬಿಂದು ಆದುಲ್ಲಿರು. ಅವು ಮಲ್ಲ ರೂಪ ರೂಪೊಡ್ದಾಲ ಇಜ್ಜಿ. ಆಂಡ ಈತ್ ಎಲ್ಲಿಯ ಬಿಂದುನು ಪೂಜೆ ಮಲ್ಪುನವು ಎಂಚ ಆಯ್ನೆರ್ದವರ ಪೂಜೆಗಾದ ಈತ್ ಮಲ್ಲಾದು ಮಲ್ತು ಬರ್ತೇರು. ಸುರುಸುರುಕು ಪೂಜೆಲ ಬಾಬನನೆ ಆಪುಂಡು. ಐರ್ದು ಬೊಕ್ಕ ಬೇತೆಕಲ್ನಾದುಪ್ಪುಂಡು. ಲಕ್ಷ್ಮೀನಾರಾಯಣರಿಗೆ ಏತೊಂಜಿ ಪೂಜೆ ಆಪುಂಡು. ಆಂಡ ಅಕ್ಲೇನು ಇಂಚ ಮಲ್ಪುನಕುಲು ಏರು. ಮಾತೆರ್ನಲ ಸದ್ಗತಿದಾತಾಯನ ಬಾಬಾ ಬಲಿಹಾರಿಲ ಆರ್ ಒರಿಯೇ ಆದುಲ್ಲೆರತ್ತೆ. ಆರ್ನ ಜಯಂತಿಲ ವಜ್ರ ಸಮಾನ ಆದುಂಡು. ಬಾಕಿ ಮಾತೆರ್ನಲ ಜಯಂತಿ ಕವಡಿದ ಸಮಾನ ಆದುಂಡು. ಶಿವಾಯ ನಮಃ ಇಂದು ಅಕಲ್ನ ಯಜ್ಞವಾದುಂಡು. ನಿಕುಲು ಬ್ರಾಹ್ಮಣರೆರ್ದು ರಚನೆ ಮಲ್ಪದೇರು ಬೊಕ್ಕ ತೆರಿಪವೇರು. ಏರು ಎಂಕ್ ಶಾಂತಿ ಸುಖ ಪವಿತ್ರತೆನ ಸ್ಥಾಪನೆ ಮಲ್ಪುನೆಟ್ಟು ಸಹಯೋಗ ಕೊರ್ಪೆರೋ ಅಕಲೆಗ್ ಈ ತೊಂಜಿ ಫಲನು ಕೊರ್ಪೆ. ಬ್ರಾಹ್ಮಣರೆರ್ದು ಯಜ್ಞನು ರಚನೆ ಮಲ್ತದೆ ಪಂಡರ್ಡ ರಕ್ಷಣೆಯಂತೂ ಕೊರ್ಪೆರು ಅತ್ತೆ. ಈತ್ ಮಲ್ಲ ಯಜ್ಞನು ರಚನೆ ಮಲ್ತದೇರು ಬೊಕ್ಕ ಒವ್ವೆ ಯಜ್ಞ ಈತ್ ಸಮಯ ನಡಪುಜಿ. ಬಾಬಾ ತೆರಿಪೇರು ಏರು ಏತ್ ಎಂಕ್ ಸಹಯೋಗ ಕೊರ್ಪೆರೋ ಆತ್ ಬಹುಮಾನನು ಕೊರ್ಪೆ. ಮಾತೆರೆಗ್ಲ ಬಹುಮಾನನು ಕೊರ್ಪುನಕ್ಲು ಯಾನೇ ಆದುಲ್ಲೆ. ಯಾನು ಎಂಚಿನೆಲ್ಲ ದೆತೊನುಜಿ ಮಾತೆಲ್ಲ ನಿಕ್ಲೆಗ್ ಕೊರ್ಪೆ. ಇತ್ತೆ ಏರ್ ಮಲ್ಪೆರೋ ಅಕುಲು ಪಡೆಪೆರು. ಕಡಿಮೆ ಮಲ್ಪುನಕುಲು ಪ್ರಜೆಕುಲೆಡ ಪೋಪೆರು. ಗಾಂಧೀಜಿಗುಲ ಸಹ ಏರ್ ಸಹಯೋಗನು ಕೊರ್ತೆರೋ ಅಕುಲು ರಾಷ್ಟ್ರಪತಿ, ಮಂತ್ರಿ ಇಂಚಿನಕುಲಾದುಪ್ಪೆರು. ಇಂದು ಅಂತೂ ಅಲ್ಪಕಾಲದ ಸುಖವಾದುಂಡು. ಬಾಬಾ ಅಂತೂ ನಿಕಲೆಗ್ ಇಡೀ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ದು ತಮ್ಮ ಸಮಾನ ತ್ರಿಕಾಲದರ್ಶಿಯಾದ ಮಲ್ಪೆರು. ಬೊಕ್ಕ ತೆರಿಪವೆರು. ಎನ್ನ ಚರಿತ್ರೆಯನ್ನು ತೆರಿಯುವನೇರ್ದಾರ ನಿಕುಲು ಮಾತೆಲ್ಲ ತೆರಿದು ಬುಡ್ತಾರು. ಸನ್ಯಾಸಿಲ್ಲ ಸಹ ಜ್ಞಾನನು ಕೊರ್ರೆ ಸಾಧ್ಯ ಇಜ್ಜಿಯ ಅಕ್ಲೆರ್ದ ಆಸ್ತಿ ದಾನ ತಿಕ್ಕುಜಿ. ಅಕ್ಲು ಸಿಂಹಾಸನನು ಒರಿಯಗು ಕೊರ್ಪೆರು, ಒರಿನಕ್ಲೆಗ್ ದಾದ ತಿಕ್ಕೊಂಡು. ಬಾಬಾ ಅಂತೂ ನಿಕ್ಲೆ ಮಾತೆರೆಗ್ಲ ಸಿಂಹಾಸನನು ಕೊರ್ಪೆರು. ಏತೊಂಜಿ ನಿಷ್ಕಾಮ ಸೇವೆನು ಮಲ್ಪೆರು. ಆಂಡ ನಿಕುಲು ಎನನು ಕಲ್ಲು ಮುಳ್ಳುಡು ಪಾರ್ದು ಏತೊಂಜಿ ನಿಂದನೆ ಮಲ್ತಿದ್ದಾರೆ. ಇಂದು ಸಹ ನಾಟಕಡು ಮಲ್ತದುಂಡು. ಏಪ ಕವಡೆದ ಸಮಾನ ಆದ್ ಬುಡ್ಪರೋ ಅಪಗ ನಿಕ್ಲೆನ್ ವಜ್ರ ಸಮಾನ ಆದ್ ಮಲ್ಪೆ. ಯಾನಂತೂ ಲೆಕ್ಕೆಜ್ಜಂದಿನಾತ್ ಸರಿ ಭಾರತನು ಸ್ವರ್ಗವಾದ ಮಲ್ತದೆ ಆಂಡ ಮಾಯದ ನರಕ ಆದ್ ಮಲ್ತದೆ ಪಂದು ಬಾಬಾ ತೆರಿಪೆರು. ಇತ್ತೆ ಒಂಜಿ ವೇಳೆ ಪ್ರಾಪ್ತಿ ಮಲ್ತೊನುಡು ಪಂಡಿತ್ತಂಡ ಬಾಬಾಗ ಸಹಯೋಗಿಯಾದ ಸತ್ಯವಾಯಿನ ಬಹುಮಾನವನ್ನು ಪಡೆಯಲಿ. ಇಂದೆಟ್ಟು ಪವಿತ್ರತೆ ಸುರುತಾದುಂಡು. ಬಾಬಾ ಸನ್ಯಾಸಿನ ಮಹಿಮೆನು ಮಲ್ಪೆರು. ಸನ್ಯಾಸಿಲ್ಲ ಸಹ ಏತೊಂಜಿ ಎಡ್ಡೆ ಅಕ್ಕುಲಾದುಪ್ಪೆರು. ಅಕುಲ ಸಹ ಪವಿತ್ರ ಆದುಪ್ಪೆರು. ಮೊಕುಲ ಸಹ ಭಾರತನು ಬೂರು ನೆರ್ದು ರಕ್ಷಣೆ ಮಲ್ಪೆರು. ಇಜ್ಜಂದೆತ್ತಂಡ ಇಂಚಿನಾದು ಬುಡುತ್ತು. ಆಂಡ ಇತ್ಯಂತು ಭಾರತನು ಸ್ವರ್ಗವಾದ ಮಲ್ಪೊಡು ಪಂದಿತ್ತಂಡ ಅವಶ್ಯವಾದ ಗೃಹಸ್ಥೊಡಿತದ ಪವಿತ್ರ ಆದುಪ್ಪೊಡಾಪುನು. ಅಪ್ಪ ಪನ್ ದಾದಾ ಪಂಡ ಅನ್ನ ರಡ್ಡು ಜನಲ ಜೋಕ್ಲೆಗ್ ತೆರಿಪೆರು. ಶಿವಬಾಬಲ ಸಹ ಆ ಪರತ್ ಪಾದರಕ್ಷದ ಮುಖಾಂತರ ಜೋಕ್ಲೆಗ್ ಸಲಹೆ ಕೊರೊಂದುಲ್ಲೆರು. ಪೊಸತ್ತೆನು ದೆತೊನುಜೆರು ಪಂಡ ಪರತ್ ಶರೀರದ ಮೂಲಕ. ಅಪ್ಪೆನ ಗರ್ಭೊಡಂತು ಬರ್ಪುಜೆರು. ಪರತ್ ಪ್ರಪಂಚ ಪರತ್ ಶರೀರೊಡೆ ಬರ್ಪೆರು. ಈ ಕಲಿಯುಗೊಟ್ಟು ಘೋರ ಅಂಧಕಾರ ಉಂಡು. ಘೋರ ಅಂಧಕಾರನು ಪ್ರಕಾಶವಾದ ಮಲ್ಪೊಡಾಪುನು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತೆಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬೇಹದ್ದುದ ಪ್ರಪಂಚನು ಮನಪೂರ್ವಕವಾದ ಸನ್ಯಾಸ ಮಲ್ಪುಲೆ. ತಮ್ಮ ಮಮತ್ವನು ಕಲೆಯೊಡಾಪುಂಡು. ಇಂದ ತೊಟ್ಟಿಗೆ ಮನಸ್ಸೊಂದಿಯರ ಬಲ್ಲಿ. ಬಾಬಾಗ ಸಹಯೋಗಿಯಾದ ಬಹುಮಾನನು ಪಡೆಯರೆಗಾದ ಅಶರೀರಿಯಾವಡಾಪುಂಡು. ರಡ್ಡು ಪವಿತ್ರ ಅವಡು. ಮೂಜಿ ಸ್ವದರ್ಶನ ಚಕ್ರವನ್ನು ತಿರುಗವಡು. ನಾಲು ಮಧುರ ಇಲ್ಲು ಬೊಕ್ಕ ಮಧುರ ರಾಜಧಾನಿ ನೆನಪು ಮಲ್ಪೊಡು. ವರದಾನ ವಿಶೇಷತೆನು ದುಂಬುದಿ ಒಂದು ಸದಾ ಖುಷಿ ಖುಷಿರ್ದು ದುಂಬು ಪೋಪುನಂಚಿನ ನಿಶ್ಚಯ ಬುದ್ಧಿ ವಿಜಯರತ್ನ ಭವ. ನಿಕ್ಲೆಡ ಎಂಚಿನನೆ ವಿಶೇಷತೆಲು ಇತ್ತುಂಡಲ ಸಹ ಐನು ಎದುರುಡು ದೀವನ್ಲೆ ಬಲಹೀನತೆನತ್ತು. ಅಪಗ ನಿಕ್ಲೆಡ ವಿಶ್ವಾಸ ಬರ್ಪುಂಡು. ಬಲಹೀನತೆದ ಪಾತಿರುನು ಹೆಚ್ಚ ಯೋಚನೆ ಮಲ್ಪಂದೊಪ್ಪುನಗ ಐರ್ದು ಬೊಕ್ಕ ಖುಷಿ ಜಾಸ್ತಿ ಆವಂದು ಪೋಪುಂಡು. ಬಾಬಾ ಸರ್ವಶಕ್ತಿವಾನ್ ಆದುರ್ಲೇರು ಪನ್ಪುನ ನಿಶ್ಚಯ ದೀವನ್ಲೆ. ಅಪಗ ಅಕಲ್ನ ಕೈ ಪತ್ತಿನಕುಲು ದಡ ಸೇರುವೆರು ಪಂಡ ಸೇರ್ದು ಬಿಡ್ಪೇರು. ಇಂಚ ಸದಾ ನಿಶ್ಚಯ ಬುದ್ಧಿ ವಿಜಯರತ್ನಾಪರ್. ನಿಕ್ಲೆಗ್ ನಿಕ್ಲೆಡ ನಿಶ್ಚಯ ಬಾಬಡ ನಿಶ್ಚಯ ಬೊಕ್ಕ ಡ್ರಾಮಡ ಪ್ರತಿ ದೃಶ್ಯನು ತೂವೊಂದು ಐಟ್ಲಾ ಸಹ ಪೂರ್ತಿ ನಿಶ್ಚಯ ಒಪ್ಪುನಗ ವಿಜಯಾಪರ್. ಸ್ಲೋಗನ್ ಪವಿತ್ರತೆದ ಘನತೆಡು ಸದಾ ಇತ್ತುಂಡ ಮಿತವಾಯಿನ ಆಕರ್ಷಣೆರ್ದು ನ್ಯಾರಾದ ಬಿಡ್ಪಾರು. ಅಚ್ಚಾ, ಓಂ ಶಾಂತಿ.